ಎಂಕ್ಲು ಆಲ್ರೆಡಿ ಇಲ್ಲಾಗ ಬತ್ತ ಸೋನಿ ಬಾಬಿನಲ್ತ ಅಂಚೆತ್ತ ಪಿರ ರೆಡಿ ಆದ ಶಾಪಿಂಗ್ ಪೋಂದುಲ್ಲ ಮಸ್ತದಲ್ಲ ಶಾಪಿಂಗ್ ಇಜ್ಜಿ ಒಂಚೂರು ಇಲ್ಲಾಗ ಬೋಡಪಿನ ಥಿಂಗ್ಸ್ಗೆ ತೊಂಡ್ರಿತ್ತ ಅಂಚ ಅಂಚ ಪಿದಾಡ್ನೆ ಎಂಕ್ಲು ಟೈಮ್ ಅಂಡ್ ಆಲ್ರೆಡಿ ಎನ್ಮರೆ ಕರಿಂಡ್ ಬೊಕ್ಕ ಸಾಯಿಗ್ಲು ಒಂಜಿ ರೌಂಡ್ ಆಪುಂಡು ಒಂದು ಅಂಚ ಪಿದಾಡ್ನೆ ದೂರ ಸಾಯಿಗ ಬೋರ್ಡ್ ಒಂದೈತೆ ಪಿದೈಲೆ ತೊಂಕೊನೊಪ್ಪಿನಿ ಜನರು ಜಪ್ಪರು ಬೇಗ ಜೆತ್ತಲ್ಲ ಅಂದ ಬೇಗ ಜೆತ್ತಂಡ ಬೊಕ್ಕ ಪಿದ ನಮಗ ಜಪ್ಪರ ಪೂಜಾರ್ ಅಂದ ಅಂಚೆತ್ತ ಪೋಂದುಲ್ಲ ಸಾಯಿಗೆ ಆಲ್ರೆಡಿ ನಿದ್ರೆ ಬರೋನುಂಡು ಅಂಡ್ ಇತ್ತ ಜಪ್ಪಣ ಮಾತ್ರ ಒಂದು 1 ಅವರ್ ಲಕ್ಕದ ಬೊಕ್ಕ ಫುಲ್ ಫ್ರೆಶ್ ಅಪ್ಪೆ ಅಂಚ ಜಪ್ಪವನ ಬೊಟ್ಟಿಂದ ಹಾಯ್ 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 ಲೂಲು ಬತ್ತ ಪಂಡ ಗ್ರೋಸರಿ ಸೆಕ್ಷನ್ ತಿರ್ತೊಂಡು ಮಿತ್ತದ ಸೆಕ್ಷನ್ ಬತ್ತ ಏನ ಲೂಲುದ ಕ್ಲೋತ್ ಸೆಕ್ಷನ್ ಪೂರ ಫುಲ್ಲು ಪಂಡ ಈದ್ ಬೊಕ್ಕೆಲ್ಲ ಬಿಸುತ್ತ ಪೂರ ಪಂಡ ಮೊಕ್ಕಲೆಗ ಕೇರಳದಕ್ಲೆಗ್ ವಿಶು ಸಾಯಿಗ ಸ್ಪೈಡರ್ ಮ್ಯಾನ್ ಬ್ಲ್ಯಾಂಕೆಟ್ ಬೋರ್ಡ್ಗೆ ಮಸ್ತ್ ಕೆನ್ನೆ ಅನ್ಸ್ಲಿಡರ್ ಆಯ್ತು భలే భలే ఇటు బయట మన పరాపొచ్చు ಸಾಗರ್ ಫಾರ್ಮಸಿ ಪೋಯರ್ ಸಾಯಿಗ ಪಿರ ಎಕ್ಸಿಮಾ ಸ್ಟಾರ್ಟ್ ಆತಂಡು ಕಾರ್ಡ್ ಅಂಚ ఆయన ಕ್ರೀಮ್ ಕನರ್ ತಿಕ್ಕಂಡ ಸೇಮ್ ಬ್ರ್ಯಾಂಡಾ हाउ बोर्ड है ओके ओके साई ना डायनोसर तो चले साई डायनोसर के तुंडे साई ना न्यू टॉय ಏನು ಜುಜೋ ಏನು ಮೂಲೊಂಜಿ ನಮ್ಮ ಇಲ್ಲದಲ್ಪೊಂಚಿ ಏನನ ಹೊಸ ರೆಸ್ಟೋರೆಂಟ್ ಆತಂಡ ಅಂಚಾಡೆ ಫುಡ್ಗೆ ತೊಂದ್ರೆ ಬತ್ತ ಡಿನ್ನರ್ ಸಾಯಿ ಚೊರೆಗಟ್ಟ ಅಂದುಲ್ಲ ಒಂದು ಕಡಲಕೋಟ ಪಂಡ ಪೂರ ಸೀ ಫುಡ್ ಮಿಕ್ಸ್ ಆದ ಪಾಡ್ದುಪ್ಪರು ನೈತ ಮಸಾಲ ಮಸ್ತ್ ಟೇಸ್ಟಿ ಇಪ್ಪುಂಡು ಬೊಕ್ಕ ಇಂದು ಆಪಂ ಬೊಕ್ಕ ಇಂದು ಚಿಕನ್ 65 ಬೊಕ್ಕೊಂಜಿಂದ ಏನ ಕಾಂದಾರಿ ಚಿಕನ್ ನಾನು ವನಸ್ ಮಲ್ತು ಜೆಪ್ಪುನು ಸಾಕಾತುಂಡು ಫುಡ್ ತೂತು ನಾನಲ್ಲ ಜೋರು ಬಡ ಒಂದುಂಡು ಅಂಚ ಇನಿತ ವಿಡಿಯೋ ಡೀತೆ ತಿಕ್ಕಗ ಬಾಯ್ ಗುಡ್ ನೈಟ್ ಇನ್ನಿತ ಬೇಲೆದಾದ ಪಂಡ ಸಾಯಿನ ಟಾಯ್ ರೂಮ್ ಕ್ಲೀನ್ ಮನ್ಪುನ ಒಟ್ಟಾರಂಡು ಅಂಚನೆ ನಮ್ಮ ಲಗೇಜ್ ಬ್ಯಾಗ್ಲ ಪೂರ ದೀತುಜ ದೇದಿನ ಜಾಗಡ್ದೆ ಅಂಚ ಅವೆನ್ ದಿ ಓಡು ಅಂಚನೆ ಬೊಕ್ಕ ಕೆಲವು ಟಾಯ್ಸ್ ಪೂರ ಗೊಬ್ಬುಜೆ ಅಂಚ ಅವೆನ್ ಪೂರ ಚಾರಿಟಿ ಬಾಕ್ಸ್ ಪಾಡೋಡು ಮಸ್ತ್ ಕ್ಲೀನಿಂಗ್ ದ ಬೇಲೆ ಉಂಡಿನಿ ಥರ್ಸ್ಡೇ ಅಂಚ ನಮ್ಮ ಪಿದಾಡ್ನಿ ಒಂತೆ ಶಾಪಿಂಗ್ಗೆ ಅಂಚನೆ ನಮಗೆ ಬೈದೆ ಊರುಡ್ದು ಅಂಚ ಆಯ್ನ ಪಿದಾಯಿಲೆ ತಂಪೋಯಿಂದ ಪಂಡ ದೂರ ಇಜ್ಜಿ ಮುಲ್ಪ ಕೈ ತಳ್ಳೆ ಗ್ರೋಸರಿ ಶಾಪಿಂಗ್ ಉಂಡು ಅಂಚ ಅಡೆ ಪಿದಾಡ್ನಿ ಬೊಕ್ಕ ಸಾಯಿಗ್ಲು ಒಂಚೂರು ಗೊಬ್ಬದ ಬರ್ಕ ಅಂದ ಬೊಕ್ಕ ಎಲ್ಲೆಡ್ದು ಬೊಕ್ಕ ನಮಕ್ ಮಂಡೆ ಮುಟ ರಜೆ ನನ್ನ ಪಂಡ ಈದ್ದ ರಜೆ ಸ್ಟಾರ್ಟ್ ಅಂಡ ಅಂಚ ಗಮ್ಮತ್
ಅಂಚ ಶಾಪಿಂಗ್ ಪಿದಾಡ್ನಿ ಪೋಯ್ ತಿಕ್ಕಗ ಪೂರ ತಿರ್ತ ಕಾತಂದುಲ್ಲೇರಿ ಆ ಮಾತ್ರ ಉಲ್ಲ ಇಲ್ಲೇ ಮುಲ್ ನೆರ್ಪೆರಿದ್ದ ಅಣ್ಣ ನಮ್ಮನ ಊರ್ದ ಗೆಸ್ಟ್ ಉಲ್ಲೇರು ಆಗ ರಡ್ಡು ದಿನ ಇಲ್ಲದು ಲೈಕುಲ್ದು ಮಸ್ತ್ ಬೋರಂಡ ಊರು ತಿರ್ಗೊಂದಿತ್ತಿನ ತಗೊಂಡ ನಮಗ್ ಪೂರ ರಮದಾನ್ ಸ್ಕ್ಯಾಜುಲ್ ಇತ್ತು ನಂಚ ಓಡೆಲ್ಲ ಪೋರ ಇಜ್ಜಿ ಫುಲ್ ಜನ ಗಾಡಿ ಇಡಲಿಲ್ಲ ಮತ್ತೆ ನೆರ್ಪೇರ್ ಈಗ ಲೇಟಾ ತೀರ್ಥಪಡುವೇನಿತ್ತ ಏನ ಆಯ್ ಬಲ್ಪ ತೀರ್ಥಪಡು ಆಗ್ಲೇ ಗೊಬ್ಬಿಯನಾ ಏನ ಪೂರ ಪ್ಲೇ ಮಂತಾರ ಅಂದೆ 5 ಮಿನಿಟ್ಸ್ ಪಕ್ಕಡೆ ವೇಸ್ಟ್ ಮಾಡ್ತೀನಿ ನಮ್ಮ ಶಾಪಿಂಗ್ ಮಾತ ಕಡೆ ಬೈದ ನಮ್ಮ ಪಂಡ ಬನ್ನಾಗ ಲೇಟ್ ಆತುಂಡು 11:30 ಅಂಡ್ ಅಂಚ ಬತ್ತದ ಬನಸ್ ಮಂತದ ಒಂತೆ ಕುಲ್ಲಿನಿ ಅಂಚ ನನ್ನ ಜೆಪ್ಪುನು ನನ್ನ ಎಲ್ಲ ಗೊತ್ತುಜಿದ ಆದ ಪ್ಲ್ಯಾನ್ ಅಂದ ಅಂಚ ತೂಕ ಎಲ್ಲದ ವೀಡಿಯೋ ತಿಕ್ಕಗ